Hello guys, welcome back to my YouTube channel. पंडे मेरा डांस दूँ पूरा इत्ते तम्मनाग बिदाडोंदुल्लेर डिनर नाइट गे बबली बिदार्दल मಕ್ಕಳು ಪೂರ ಆಂಜೋಲ್ ಪೂರ ಬಿದಾರ್ದು ಉಂಟುದು ಬೊಕ್ಕ ನೆರಡೆ ತಿಂಟ್ರೆ ಕಾತೊಂದುಲ್ಲೆ ಕಾಪ ಒಂದುಲ್ಲೆ ರಿಂಗೆ ತಡೊಂದುಲ್ಲೆ ನೇರ್ನ ನಲ್ಲ ಬಿದಾರ್ದೆ ಆತಿಜಿ ಮುಡ್ಡೆ ಗಂಟೆ ಅದಿಯರೆ ಬಣ್ಣ ಬೊಕ್ಕ ಬೊಕ್ಕ ಇತ್ತಿನ ಸೀರೆ ಇರ್ನನೆ ಇಡೀ ಕಬಾಟ್ ಮಲ್ದಿತ್ತಾರು ಯಾನು ಪೋಯ ಬಂಡಿ ಎನ್ನ ಕಬಾಟ್ ಇಜ್ಜಿ ಬಂದೆಂದರ ರೆಡಿಯಾಯರ್ ಪೂರ ರೆಡಿಯಾಯರ್ ತಮ್ಮನಾಗಿತ್ತು ಒನಸು ಮಲ್ಪರಂತೆ ಪೋಪಿನ ಐತ ನಡು ಕೂಡ ಖಾರ ಗಡ್ಡಿ ತಿನ್ಪೇರಿ ಇಂಚಿನಪ್ಪ ನೋಡು ಇರಗಿಷ್ಟ ಈರ್ ಮಲ್ಲೆ ಜೀರ್ ಬಾಲೆ ಇರ್ನ ಬಾಲೆದ ಅಪ್ಪೆ ಅಪ್ಪೆ ಅಂತಲಿ ಅದೇ ಅಪ್ಪೆ ಮಮ್ಮಿ ಅಂದ ನಪ್ಪ ಅಂತಂದುಲ್ಲಾಲೋ ಪೋಂದುಲ್ಲಾಲೋ ಬಟ್ ಆಲ ತೋಜ್ಜಿ ಪಿದಡೊಂದುಲ್ಲ ಎಂಕುಲು ಗಾಡಿ ಬಬ್ಲಿ ಬಾಯ್ ಮಾಡುಡಿಗೆ ಬರ್ತಿದೆ ಪಾಪು ಬಬ್ಲಿ ಹೊಟ್ಟಾತಿಯ ಅಂದ್ರೆ ವಿಡಿಯೋ ಪೋಸ್ಟ್ ಕೊರೊಂದುಲ್ಲೆ ಎಂಕಲು ಟೀಚಾಯ ಪೋಂದುಲ್ಲ ಪೊನ್ನನಿಲ್ಲ ತಮ್ಮನ ಎಂಕಲ್ನ ಪೊನ್ನನ ಪಾಟಿದ ಲಾಸ್ಟ್ ಮದ್ವೆ ನನ್ನ ಪೂರ ಆನ್ಲಿ ಮೂಜಿ ಜನ ಉಂಡು ಮೂಜಿ ಜನ ಟಿಕ್ತೆ ಏರೆ ಫಸ್ಟ್ ಹಾಫ್ ರಡ್ಡಿ ಜನ ಟೇರೆ ಫಸ್ಟ್ ಆಯ್ ಲಾಸ್ಟ್ ಆಯಿಲ್ಲ ಮಗ ರಡ್ಡಿ ಜನ ಟೇರೆ ಗಂಡ ಫಸ್ಟ್ ಗಾಪ್ ಬೇರೆ ಗಂಡ ಗೊತ್ತು ಓಕೆ ಬಾಯ್ ರಾಧಿಗೆ ಡ್ಯಾನ್ಸ್ ಮಾಡ್ದಲ್ಗೆ ಏರ್ ಓಲ್ ಮಲ್ಪೆದಲ್ಪ ಮದ್ವೆದವಳು ಚಂದ್ರ ತುಲಿ ಚಂದ್ರ ಅಂದ ಸುಜಕ್ಕ ಪೋಯ ಬಂದಿದೆ ಅತ್ತೆ ನಾನು ಎಂದಿದ್ದಾವೆನ್ ಮಲ್ತಾ ವಾ ಗುಲ್ಪುಜಿ ಬಂದ ಅಂಚ ಮಿಸ್ ಅಂಡ ಬುಲ್ಪುಜಿ ಬಂದು ಅಲ್ಲಿ ಹೆಂಗಿತ್ತಲ್ ಸೊ ಅಂಚ ಮಲ್ತಲ್ ಬಂದು ವಾಯ್ಸ್ ಪೂರ ಶೇಕ್ ಆನ್ ಇರ್ತದೆ ಬತ್ತೀರಿ ಆನೆ ಕೋಡಿ ತಗೊಂಡು ಬರ್ತೀರಿ ಆನತ್ತೆ ಅಲ್ಪ ಪೂರ ಅಡ್ಡ ಉಳ್ಳಿದೆ ಎದುರು ಬೋಂಡಲ್ಲ
దెప్పరు బాల్ కేపుల పూల పుచ్చాలి అట్టి కానే ముందు ఫోటో దెప్పరు షోకి ఇచ్చింది బ్యాక్గ్రౌండ్ తిరిగి నమ్మ నెట్ నా వీడియో తెత్తంది ఇల్లే టెర్రస్ గార్డెన్ పోయి తెప్పుదు కురుడు చచ్చా వదుండు ఆన కొడుతల పొన్న కొడుతారు ಚಚ್ಚ ಒಂದು ಒಂದಿದ್ದು ಅಲ್ಲಿ ಮಂಡೆ ಬೆಚ್ಚ ಕಡೆ ತಕ್ಕಲಿ ಮಾಚಿಗೆ ಅವರು ಕೊನ್ನ ಕಡೆ ఫైనల్లీ పొన్నుల
రమన్ తాండది పంపించాలి రాకేష్ ఎదురు పరాడు రాకేష్ ఎదురు పరాడు ఆనగి అవుట్ అవుతుంది పోవడం మంత్రుల కాస్టిక్ ನಮ್ಮನೆ ವಿನ್ನಾಯಿನಿ ಓಲಿ ಇಂಚಲ ಸಂತಾನಕ್ಕೆ ಬರ್ತದ್ದು ಒಂದು ಕೊನೆಯಲ್ಲಿ ಕೊನೆಯ ಸನದಲ್ಲಿ ಹೆಣ್ಣು ಮಗಳು ಹೊರಡುವ ಸಮಯ ಗಂಡನ ಮನೆಗೆ ಪಾದಾರ್ಪಣೆ ಮಾಡುತ್ತಿದ್ದಾರೆ ಗಂಡನ ಮನೆಗೆ. ಕಣ್ಣನಿ ಓಲಿ ತಂಪೋಡ ಹೆಣ್ಣು ಮಗಳು ಹೋಗು ಅಲ್ಲಿವರೆಗೂ ಮಗಲ್ನ ಇತ್ತೆ ನೆನಪಾಯಿ ಮನಿ ಮಲ್ಪಿದಡಿಯಲ್ಲ ಆಂಟಿ ಕಾರ್ದು ಓಲು ಕಾರಿಡವು ಕೆಂಪುಗಾಳಿ ಆಂಡು ತಮ್ಮನ ಆಂಡು ಯಾಲ ಜೈಜ್ಜಿ ಒಂದರ ಕಡೆ ತಮ್ಮನ ಆಡಿದ ನಾನು